ಪಿಕ್ಚರ್, ಕನ್ನಡ ಪಿಕ್ಚರ್, ತಮಿಳು ಪಿಕ್ಚರ್, ತೆಲುಗು ಪಿಕ್ಚರ್, ಬೇರೆ ಬೇರೆ ಭಾಷೆದ ಪಿಕ್ಚರ್ ಮಾತ್ರ ತೂಪ ಎಂಕ್ಲೆ ಕೊಂಚ ಆಸೆಗಾದ ಬಣ್ಣ ಅದಕ್ಕೆ ದುಬೈ ನಮ್ಮ ಬೇಲೆ ಮಾಡ್ಕೊಂಡು ಅದು ಮಲಯಾಳ ತಗೊಳೊಟ್ಟಿಗೆ, ತಮಿಳು ತಗೊಳೊಟ್ಟಿಗೆ, ಹಿಂದಿ ತಗೊಳೊಟ್ಟಿಗೆ ಬೇಲೆ ಮಾಡ್ತಾರೆ. ಸೊ ಎಂಕ್ಲ ತುಳು ಭಾಷೆದ ಒಂಜಿ ಪಿಕ್ಚರ್ ನಾಕಲೆ ರೆಕಮೆಂಡ್ ಮಾಡ್ಕೊಂಡು ಪನ್ಪುನ ಒಂಜಿ ಆಸೆ ತುಳು ಪಿಕ್ಚರ್ ಒಂಜಿ ಲಾಸ್ಟ್ 10-15 ವರ್ಷ ನಡತೊಂದು ಬರೋದಿಲ್ಲ. ಒಂಜಿ ಬಾರಿ ಆಸೆ ಇತ್ತೆ ನಿಂಗ್ಲೆ ಐಕ್ ತಕ್ಕ ಒಂಜಿ ಪಿಕ್ಚರ್ ಬೈದಿಚ್ಚಿ. ವೆರಿ ಸಾರಿ ಟು ಸೇ ದಿಸ್, ಬಟ್ ಒಂಜಿ ಪಿಕ್ಚರ್ ಬೈದಿ ಏಸ ಪಿಕ್ಚರ್ ಐತೆ ಒಂಜಿ ಲೆವೆಲ್ ಮುಟ್ಟ ರೀಚ್ ಆದಿತ್ತು ಎನ್ನ ಪ್ರಕಾರ. ಆಂಡ ಇತ್ತೆ ಬತ್ತಿನಂಚಿನ ಈ ದಶಕದ ವಿಚಾರ ಉಂಡದೆ ಮಸ್ತ್ ಖುಷಿ ಆಣಿ ಅನ್ನ ಎಲ್ಲ ಬೋದಿ ಅನ್ನ ಎನ್ನ ಮಾತ ಕಲಿಗೆ ನಗಲಿ ರೆಕಮೆಂಡ್ ಮಾಡಿ ತುಳು ಪಿಕ್ಚರ್ ಕೊಂಡ ಒಂದು ಕಾಮಿಡಿ ನಡಪುನು ಪನ್ಪುನಂಚಿನ ಒಂಜಿ ತಪ್ಪು ಕಲ್ಪನೆ ದೂರ ಮಾಡ್ತದೆ. ಐದು ಪಕ್ಕ ಒಕ್ಕಲು ಮನ್ಪಂದಿಪ್ಪು ನಾವೇ ಕಾಮಿಡಿ ಬಂದಿಲ್ಲ ಅವು ತಪ್ಪು ಕಲ್ಲ ಅವು ಕಾಮಿಡಿ ಹತ್ತು ಅವು ಕಾಮಿಡಿ ಬೋರ್ಡ್ ಅದು ಕತೆ ಬಂದಿದೆ ಕತೆ ಇಲ್ಲ ಈ ಕಾಮಿಡಿ ಎಂಚೆ ಪುಡು ಬಂದು ಈ ಪಿಕ್ಚರ್ ದೊಡ್ಡಿ ಮಸ್ತ್ ಖುಷಿ ಆಣ ಅದು ರದ್ದು ಗಂಟದ ಪುರ್ತು ಮುಟ್ಟ ನಮಗೆ ಆ ಕೇಪುಲ ಬಲ್ಕೆ ಪನ್ಪುನ ಊರದ ಉಳ್ಳಗೆ ನಮ್ಮ ಉಳ್ಳ ಪನ್ಪುನ ಇಮ್ಮರ್ಸಿವ್ ಫೀಲಿಂಗ್ ನಮ್ಮ ಕೊರಿಯೆ ಅವು ಮಸ್ತ್ ಖುಷಿ ಆಣ ಊರ್ಲ ಕೂಡ ಆ ರೀತಿ ಅವನಿ ಕ್ರಿಯೇಟಿವಿಟಿ ಮಂತೊಂದು ಬೋತದೆ. ಕ್ಯಾಮರಾ ಆಂಗಲ್ ಆದಿಪ್ಪು, ಮ್ಯೂಸಿಕ್ ಆದಿಪ್ಪು, ಒಂದು ಬ್ರೌನ್ ಕಲರ್ ಗ್ರೇಡ್ ಇಪ್ಪು ಆಕ್ಚುಲಿ ಫಿಲ್ಮ್ ಅವು ಆದಿಪ್ಪು ಮಿತ್ರದ ಶಾರ್ಟ್ಸ್ ಡ್ರೋನ್ ಶಾರ್ಟ್ಸ್ ಬರ್ಕೊಂಡು ವೈಡ್ ಶಾರ್ಟ್ಸ್ ಬರ್ಕೊಂಡು ಕ್ಯಾಮರಾ ಒಂಥರ ಮ್ಯಾಕ್ರೋ ಶಾರ್ಟ್ ಹೆಂಗೆ ಪಂತಾರೆ ಗೊತ್ತಿಜಿ ಅಂಚಿನ ಮಾತ್ರ ಶಾರ್ಟ್ ಬಿಡು ಅವು ನಮಗೊಂದು ಫೀಲಿಂಗ್ ಕೊಡ್ಬೋದು. ಕೆಲವು ಟಿಕೆಟ್ಗೆ ನಮಕ್ ಒಂದು ವಿಷಯ ನಡಪುಡು ಅಂಡ್ ಐನು ಡೈರೆಕ್ಟ್ ಅದು ತೋಜಿಪೋದಿದ್ರೆ ಐತೆ ಒಂದು ಸೆಟಲ್ ಇಂಟು ಕೊಡ್ಪೇರು ಜನಕ್ಕೆ ಮೆಚ್ಚೂರ್ ಆತರ ಮಾಡೋದು ಈ ಡೈರೆಕ್ಟ್ ಕನ್ಸಿಡರ್ ಮಾಡ್ತಾರೆ. ನಮಗೆ ಮಾತ್ರ ಸ್ಕೂಲ್ ಫೀಡಿಂಗ್ ಮಾಡ್ತಾರೆ ಬೋದಿಗೆ ಕೆಲವೊಂದು ವಿಷಯ ನಮಗೆ ತೂನಾಗನೆ ಆಕ್ಟರ್ ನ ಎಕ್ಸ್ಪ್ರೆಷನ್ ನನಗೆ ಗೊತ್ತಾಗ್ಬೋದು. ಪ್ರತಿಯೊಬ್ಬರು ಹೆಡ್ ಆಕ್ಟಿಂಗ್ ಮಾಡ್ತಾರೆ, ಸ್ಪೆಷಲ್ ಯಾರು ವಿಲನ್ ರೋಲ್ ಮಾಡ್ತಿದ್ದಾರೆ ಅಮೇಸಿಂಗ್ ಆಕ್ಟಿಂಗ್ ಸೂಪರ್ ಆದ ಯಾರು ಪುದರ್ ಗೊತ್ತಿಲ್ಲ ಬಟ್ ಅಮೇಸಿಂಗ್ ಆಕ್ಟರ್ ಆಕ್ಟಿಂಗ್ ಮಸ್ಟ್ ಹೆಡ್ ಆಯ್ತು ನಮಗೆ ಪ್ರತಿಯೊಬ್ಬರಿಲ್ಲ ಪ್ರತಿಯೊಂದು ಆಕ್ಟರ್ ಮಸ್ತ್ ಹೆಡ್ ಆಕ್ಟ್ ಮಾಡ್ತಾರೆ. ಒಕ್ಕ ರೈಟ್ ಕಾಸ್ಟಿಂಗ್ ಆತ ಆ ಊರು ಇಪ್ಪುನ ಜನಕ್ಕೂ ಆ ಕಾಲ ಡಿಪ್ಪುನಂಜಿನ ಜನಗಳು ಆ ಕಲ್ಚರ್ ಡಿಪ್ಪುನಂಜಿನ ಜನಕ್ಕೂ ಬಂದು ನಮಗೊಂದು ಫೀಲ್ ಆಗ ನಾವು ಓಲ್ಲ ಅಕ್ಲೇನ್ ಆಕ್ಟರ್ ನಕ್ಲೇನ್ ರಿಯಲ್ ನೇಮ್ ಹಿಡಿದು ನಮ್ಮ ತೂಬುಜ ಆ ಕ್ಯಾರೆಕ್ಟರ್ ನೇಮ್ ಹಿಡಿದ ನಮ್ಮ ಅಕ್ಸೆಪ್ಟ್ ಮಾಡ್ತಾನ ಅಂಚಿನ ಒಂದು ಈ ಪಿಕ್ಚರ್ ಫೀಲ್ ಕೊರಡು ತುಳುಟು ನಮಗೆ ಈ ಟೈಪ್ ಬರೋದು ಮಲಯಾಳಂ ತೂದಿಪ್ಪ ತಮಿಳು ತೂದಿಪ್ಪ ತುಳುಟು ಇಂಚ ಬತ್ತನ ಮಾಡೋಣ ಮಸ್ತ್ ಖುಷಿ ಆಗ ಪಕ್ಕ ಕನ್ನಡ ಸಬ್ ಟೈಟಲ್ ಅದು ಕನ್ನಡ ಆಡಿಯೋ ಮಾಡ್ತಾರೆ ಪಕ್ಕ ಒಂದು ಕನ್ನಡಗಳೇ ಇಷ್ಟ ಆಗ್ಬೋದು. ತಮಿಳು ಮಲಯಾಳಂ ಆಲ್ ಓವರ್ ಇಂಡಿಯಾ ಪಕ್ಕ ವರ್ಕ್ ಆಗ್ಬೋದು ಒಂದು ನನ್ನೆಲ್ಲ ಅಂಚೆ ಡೆವಲಪ್ ಮಾಡಿದ್ದು ಅಕ್ಲೇಗೆ ಅಕ್ಸೆಪ್ಟ್ ಆಗ್ಲಿಕ್ಕೆ ನಮ್ಮ ಐನೊಂದು ಡಿಜಿಟಲ್ ಫಾರ್ಮೆಟ್ ಕನ್ನಡ OTT ಏನ್ಮಾಡ್ತಾರೆ ಬಿಡೋದು ಬುಕ್ಕಂದ್ರೆ ಇಂಚಿನ ನನ್ನದು ಫಿಲ್ಮ್ ಬರೋದು ನಮ್ಮ ಟ್ಯಾಲೆಂಟ್ ಇದೆಲ್ಲ ಕಮ್ಮಿ ಇಚ್ಚಿ ಬಜೆಟ್ ಕಮ್ಮಿ ಇಚ್ಚಿ ನಮ್ಮ ಮಾರ್ಕೆಟ್ ಎಲ್ಲ ಎಡ್ಡೆನ ಉಂಟು ಓನ್ಲಿ ಥಿಂಗ್ ಮಾಡಿ ನಮ್ಮ ಮಾರ್ಕೆಟಿಂಗ್ ಬೊಕ್ಕ ಕಾಸು ಪಾಡು ಹಿಡಿದು ಅವಳು ಸ್ಕ್ರಿಪ್ಟ್ ಬರೋಣಾಗೇನೆ ಒಂದು 10-15 ದಿನ ಜಾಸ್ತಿ ಸ್ಪೆಂಡ್ ಮಾಡ್ತಾರೆ ಇಂಚಿನ ಪ್ರಾಡಕ್ಟ್ ಬರ್ಬೋದು ವೆರಿ ಡೀಟೇಲ್ ಆದ್ ಮಾಡ್ತಾರೆ ಮಸ್ತ್ ಯಾರು ಕ್ಲಿಯರ್ ಸಿಂಪಲ್ ಉಳ್ಳವರು ಬಟ್ ಅವ್ರನ್ನ ಉಳ್ಳ ಒಂದು ದೈತ್ಯ ಪ್ರತಿಭೆ ಉಂಟು ಅವು ವೆರಿ ಕ್ಲಿಯರ್ ಸೈಲೆಂಟ್ ಗೊತ್ತಿಲ್ಲ ಆ ಒಂದು ಆ ದೈತ್ಯ ಪ್ರತಿಭೆ ಕ್ಲಿಯರ್ ಆದ ಅನಾವರಣ ಮಂದಿದೇರು ಮಸ್ತ್ ಖುಷಿ ಆಗ ಆಲ್ ದ ಬೆಸ್ಟ್. ನನ್ನಲಾತ ಎಡ್ಡೆ ಫಿಲ್ಮ್ ಬರೋದು ಇಂಚಿನ ಫಿಲ್ಮ್ ಬರ್ತಂದ ಖಂಡಿತವಾದ ನಮ್ಮ ಆಡಿಯನ್ಸ್ ಇಂದುಲ ಎಡ್ಡ ಮಾರ್ಕೆಟ್ ಆಟೋಮೆಟಿಕ್ ಅದು ಎಡ್ಡ ಒಂದು ಹೋಗ್ಬಿಡು ಆಲ್ ದ ಬೆಸ್ಟ್.